ನಮ್ಮ ಭಕ್ತಿಡ್ ಪೂರ ನಾಗಗ್ ನಾಗಬನ ಕಟ್ಟುವ ಕಾಂಕ್ರೀಟ್ ದನೆ ಆಂಡ ಆಕ್ಚುಲಿ ಐಟ್ ಉಚ್ಚು ಬತ್ತ್ ಕುಲ್ಯರೆ ಆಪುಂಡು ಆ ನೆತ್ತ ನೆಕ್ ಸೆಕೆಕ್ ಅಂತು ಉಚ್ಚುಲು ಕುಲ್ಯರೆ ಕುಲ್ಲಯ ಐಕ್ಲೆಗ್ ಎಂತು ಕಾಡ್ ಕುಲ್ಲುದೆ ಪಂಡ ಈ ಮರತ ನಡುಟು ಮರತ ಪೊಟರೆಟ್ ಪೂರ ಕುಲ್ಲುದೆ ಅಭ್ಯಾಸ ಅತೆ. ತೂಲೆ ನಮಲ ಕಾಂಕ್ರೀಟ್ ದನೆ ಒಂಜಿ ಇಂದು ಗುಡಿ ಕಟ್ಟುದ ನಾಗಗ್ ಆಂಡ ತೂಲೆ ಆ ಮರ ಪಂಡ ಆ ಮರತ ಮುದೆಲ್ಡ್ ಪೂರ ಇತ್ತುಂಡು ದುಂಬು ಅವ್ವೆ ಮರ ತೂಲೆ ಇತ್ತೆ ಏತ್ ಆಸರೆ ಆದುಂಡು ಐನ್ ಕಡ್ಪೆರೆ ಗೊತ್ತಿಜ್ಜಿ. ದುಂಬು ನಾಗನ ಕಲ್ಲು ಪೂರ ಆ ಮರತ ನಡುಟು ಇತ್ತಿನಿ. ಇತ್ತೆ ಬೊಕ್ಕ ಕಟ್ಟೆ ಪೂರ ಕಟ್ಟುದು ಇಂಚ ಮಲ್ತ್ ಉಲಾಯಿ ಒಂತೆ ಪಜಿರ್ ಪೂರ ಉಂಡು. ಅವು ಭಟ್ರತ್ತಂದು ಬೇತೆ ಏರ್ಲ ಪೋಯೆರೆ ಇಜ್ಜಿ ಮರಣಿ ಭಟ್ರೆಗ್ಲ ಆತ್ ಪುರ್ಸೊತ್ತುಲ ಇತ್ತಿಜಿ ಬೇಗ ತಂಬಿಲ ಪೂರ ಮಲ್ತ್ ಪೋಯೆರತ್. ಜಾತ್ರೆ ಟೈಮ್ ಪೂರ ಅವೆನ್ ದೆಪ್ಪೆರೆ ಉಂಡು. ಮಂಜಲ್ದ ಪೂರ ಕೆಲವೆರ್ ಪರಕೆ ಪೂರ ನಡ್ತಿನ ಪರ ನಡ್ಪುನು ಭಟ್ರು ಏರೆಲ್ನ ಪರಕೆ ಪೂರ ಪನೊಂದುಪ್ಪುವೆರ್ ಅತ್ತ ಅವೆನ್ ನೆತ್ತೊಲ ಐಟ್ ನಡ್ಪುನು. ಮೂಜಿ ದಿನ ಆಂಡ್ ಬಿತ್ತುದು ಪಕ್ಕಿಲೆದ ಉಪದ್ರ ಭಯಂಕರ ನನ ಶುರುವಾಂಡ್ ಪಕ್ಕಿಲೆದ ಉಪದ್ರ ಅವೆನ್ ಡಬ್ಬಿ ಬೊಟ್ಟುದು ಗಿಡ ತೊಂದಿಪ್ಪೊಡು ಮಸ್ತ್ ಮಹತ್ವದಲ್ಲಿ ಆ ಮರತ್ತ ಅಂದು ಗೆಲ್ಲು ಪೂರ ಕಂಪ್ಲೀಟ್ ಬಗ್ಗದು ನಾಗಕುಲಿ ನೆರೆಲ್ಲಾದ ಕೊರೊಂದುಂಡು. ಅವು ಅಂಚಿನ ಕುಂಟಲ್ದ ಕುಂಟಲ್ದ ಪರ್ಂದ್ ಕುಂಟಲ್ದ ಪರ್ಂದ್ ಕೆಲವೆರ್ ತಿಂದುಪ್ಪಾರು ಅವು ನಾಲಾಯಿ ಪೂರ ನೀಲಿ ನೀಲಿ ಆಪುಂಡು ತಿನ್ನಗ. ಐತ ಮರ ಫುಲ್ಲು ಬಗ್ಗದುಂಡು. ಉಂದು ಮರ ಉಂದು ಗೊತ್ತಿಜ್ಜಿ ಮಾತ್ರ ಮಸ್ತ್ ಮಲ್ಲ ಮರ. ಆಮೇಕ್ ಈ ಮೇಕ್ ರಡ್ಡ್ ಮರ ಉಂಡು ಐತ ಮಿಡ್ಲೆಡ್ ಕಲ್ಲು ಪೂರ ಮುಲ್ಪನೆ ಪೂಜೆ ಆವೊಂದಿತ್ತು ನಾಗನ ಪೇರ್ ಮೈಪೆದುಂಡು ಪೂರ ನೆಟ್ಟೆ ಕಲ್ಲು ಇತ್ತು ಆ ಕಲ್ಲುನು ಬೊಕ್ಕ ಕೊನೊದು ದಕ್ಕೆರೆ ಪೂರ ಉಂಡು ಅತ್ತ ಸುದೆಕ್ ಪಾಡ್ರೆ ಉಂಡು ಐಡ್ದ್ ಬೊಕ್ಕ ನಾಗನ ಕಟ್ಟೆ ಕಟ್ಟಿನಿ ಕಂಡದಲ್ಪ ಆ ಮರತ ಗೆಲ್ಲು ಬಾರಿ ಶೋಕು ಐಕ್ ಬಗ್ಗದ ನೆರೆಲಾದುಂಡು. ಸಾಮಾನ್ಯವಾದ್ ಈ ಕುಂಟಲ್ದ ಮರ ಪೂರ ಮಲ್ಲ ಮರ ಆಪುಜಿ ಒಂಜಿ ದೈತ ಟೈಪ್ ಉಂದು ಮಾತ್ರ ಮಲ್ಲ ಮರ ಆದ್ ಪೋತುಂಡು. ನೆತ್ತ ಉಲಾಯಿ ಒಂಜಿ ಪೊಟರೆ ಉಂಡು ತೂಲೆ ಮರತ್ ತೋಜುಂಡ ಉಂದೇ ಅವ್ಲು ಐಟ್ ಉಚ್ಚು ಉಂಡು. ಮುಲ್ಪದ ಈ ನಾಗನ ಒಂಜಿ ವಿಶೇಷ ಪಂಡುಂಡ ದಾದಾಂಡ ಮೈಲಿಗೆ ಪೂರ ಆಂಡ ಉಚ್ಚು ತೋಜುಂಡು ಮೂಲು ಬೊಕ ಈ ಗೆಲ್ಲು ಕಡ್ಪೆರ್ಲ ಇಜ್ಜಿ ಗೆಲ್ಲು ಕಡ್ಪು ಪಂಡುನ ಆನಿ ಉಚ್ಚು ಬತ್ತ್ ಮೂಲು ಪಿದಾಯಿ ಬತ್ತ್ ಉಂತುಂಡು ಅಂಚ ನೆತ್ತ ಸುದ್ದಿಗ್ ಏರ್ಲ ಪೋಪುಜ. ಅವು ಗೆಲ್ಲು ಐತ ಮಿತ್ತ್ ಬೂರುಂಡು ಕಡ್ಪೆರೆ ಗೊತ್ತಿಜ್ಜಿ ಅವು ನೆರೆಲ್ಲುಗ್ಲ ಆದುಪ್ಪು ನಾಗನನೆ ದಾದನ ಆದುಪ್ಪು. ದುಂಬುದ ನಾಗ ಬನಕ್ ನೆರೆಲು ಕೊರೊಂದಿತ್ತಿನ ಮರನೆ ಇಂಚ ಬಗ್ಗುದು ಈ ಬನಕ್ಲ ನೆರೆಲು ಕೊರೊಂದುಂಡು ತೂಲೆ. ದುಂಬು ಪೂರ ನಾಗಬನ ಆಂಡ ಕಾಡ್ ಇತ್ತಿನನೆ ನಾಗನಕ್ಲು ಕಾಡ್ ಪೋದು ನಮ್ಮ ಪೇರ್ ಪೂರ ಮೈತೊಂದು ಇತ್ತಿನಿ. ಇತ್ತೆ ಪೂರ ಕೆಲವು ನಾಗಬನ ಕಾಂಕ್ರೀಟ್ ದ ನಮ್ಮ ಇತ್ತೆ ಕಟ್ಟುದ ಅಂಚನೆ ಕಟ್ಟುವೆರ್ ಅವು ದುಂಬುಗುಲ ಉಪ್ಪುಂಡು ನಾಗನಕ್ಲು ಕುಲ್ಯರೆ ಎಂಚ ಆಪುಂಡು ತೂಲೆ ಐಕ್ ಬೋಡಾದ್ ಬಹುಶಃ ಈ ಮರನೆ ಐಕ್ ನೆರೆಲ್ ಕೊರ್ತಿನ ದಾದನ ಅವ್ಲಾತ್ ದುಂಬು ಬರ್ಪುಜಿ ದಾಯೆ ಪಂಡ ಅವು ರಡ್ಡ್ ಮರಕುಲು ಉಲ್ಲ ಅತ್ತ ಐತ ನೆರೆಲ್ ಬಾರಿ ಶೋಕು ಬೂರುಂಡು ಅಡೆಗ್ ಆಂಡಲ ಉಂದು ಗೆಲ್ಲ್ ಒಂಜಿ ಬಗ್ಗುದು ಐಕ್ ಒಂಜಿ ವಿಚಿತ್ರ ಆದ್ ತೋಜೊಂದುಂಡು ಬಹುಶಃ ನಾಗ ನಾಗೇನೆ ತನ್ನ ನೆರೆಲ್ಗ್ ಬೋಡಾದ್ ಅಂಚ ಮಲ್ತೊಂದು ಉಪ್ಪೆರ್ಲ ಯಾವು. ನಿಕ್ಲೆಗ್ ಎಂಚ ತೋಜುಂಡು ದಯವಿಟ್ಟು ದಯಮಲ್ತ್ ಕಮೆಂಟ್ ಡ್ ಪನ್ಲೆ ನಿಕಲ್ನ ತೂತರ ಈ ನಮೂನೆದ ಒಂಜಿ ನಾಗಬನ ಪಂದ್. ಬಿತ್ತ್ ಬಿತ್ತ್ ನಡ್ದು ಬೊಕ್ಕ ಕೆಲವು ದಿಕ್ಕಿಟ್ ಬಿತ್ತೇ ತೋಜೊಂದಿಜ್ಜಿ ದಾದ ತೂಕಂದಂದ ತೂನಗ ಕೈತಲ್ಡ್ ತೂನಗ ತೂಲೆ ಅಕ್ಯೂಸ್ಡ್ ತಿಕ್ಕಿಯೆ ನಿಕ್ಲೆಗ್ಲ ತೋಜೊಂದುಪ್ಪು ತೂಲೆ ಫಿಂಗರ್ ಪ್ರಿಂಟ್ಸ್ ಬೂರ್ದುಂಡು ತೂಲೆ ಪಕ್ಕಿಲು ವಾ ಪಕ್ಕಿಲೆದ ಉಪದ್ರ ಪಂಡುಂಡ ಅವು ಕೆಲವು ಎಲ್ಲೆಲ್ಯ ಪಕ್ಕಿಲು ಉಪ್ಪು ಅವು ತೋಜುನೇ ಇಜ್ಜ ಅವು ಎಂಚ ಬತ್ತ್ ತಿಂದು ಪೋಪನ್ಲ ಐನ್ ಪೂರ ದೇರ್ರೆಲ ಆಪುಜಿ ನಮಡ್ದ್ ಬೇತೆ ಮಲ್ಲ ಮಲ್ಲ ಪುದಕ್ಲಂದಂಡ ದೇರ್ರೆ ಆಪುಂಡತೆ ಅವುಲ ಬಲಿಪುಜ ಕೈತಲ್ ಆ ಮೇಕ್ ಈ ಮೇಕ್ ಬಲಿಪುನನೇ ಸಾಕು ಇತ್ತೆ ಕೂಡ ನವಿಲ್ಲ ಬರೊಂದುಲ್ಲ ನವಿಲು ತಿನ್ಪುಜ ಅಂದ್ ಇತ್ತುಂಡು ಆಂಡ ನವಿಲ್ಲ ತಿನ್ಪು ತಿರ್ತ್ ಮೆಲ್ಲ ಪೆಜ್ಜಿದ್ ಕೆಲವೆರ್ ಪನ್ಪೆರ್ ಐತ ಕೆಕ್ಕಿಲ್ ಉದ್ದ ದೈಕ್ ಬಗ್ಗೆರೆ ಆಪುಜಿ ಅಂಚ ಇಂಚ ಆಂಡ ಇಜ್ಜಿ ಎಂಕುಲ್ನ ಮಸ್ತ್ ನವಿಲು ಬರೊಂದುಲ್ಲ ತಿಂದೊಂದುಲ ಉಲ್ಲ ತೂಲೆ. ನಿಕುಲು ಏರ್ಲ ಕೃಷಿ ಮಲ್ತೊಂದಿತ್ತಡ ಇಂಚನೆ ಬೆನ್ನಿದ ಐಕೊಂಜಿ ಎಡ್ಡೆ ಉಪಾಯ ಅನ್ಪೆ ಪಂಡ ನವಿಲು ಪೂರ ಬರ್ಪುಜಿಗೆ ನಮ್ಮ ಅಂಗಿನೊಂಜಿ ಅಕ್ಕಡ್ದು ದೀವೊಡಿಗೆ ಒಂಥರ ನರಮನಿ ಅವ್ಲು ಉಂತಿಲೆಕ ಓಲೊಂಜಿ ತಾರೆದ ದೈಕ್ ಮಿನಿ ಕಟ್ಟುದನ್ನ ಆಂಡ್ ಎಂಕುಲು ಕಟ್ಟುಜ ಕಟ್ಟೊಡು ನನ ಕಟ್ಟುದ ತೊಯ್ಪವೆ ಎಂಚ ಅಂದ್ ಅಂಚ ಮಲ್ತ್ ಕೆಲವು ಸರ್ತಿ ಗೆಜ್ಜೆಲು ಪೂರ ತಿಕ್ಕುಂಡಿಗೆ. ಆ ಗೆಜ್ಜೆ ಗಾಳಿ ಗಿಜಿ ಗಿಜಿ ಆನಗ ಬರ್ಪುಜ ಪಕ್ಕಿಲು ಪನ್ಪೆರ್. ಒಂದಾಂದ್ ಗೊತ್ತಿಜ್ಜಿ ಎಂಕ್ಲು ದೆತೊಂದು ತೂವೊಡು ನನೊರ. ಗೆಜ್ಜೆ ತಿಕ್ಕುಂಡು ಓಲುಂದ್ಲ ಗೊತ್ತಿಜ್ಜಿ ಫ್ಯಾನ್ಸಿ ಸ್ಟೋರ್ ತಿಕ್ಕುಂಡ ದಾನ್ನ ಐನ್ ದೆತೊಂದು ಅದು ಕುಡ ಪನ್ಪೆ ನಿಕುಲೆಗ್. ಉಂದು ತೂಲೆ ನಮ್ಮ ಕಂಡೊಡೆ ಒಂಜಿ ಅರ್ತಿದ ಮರ ಮಲ್ಲೆ ಆತುಂಡು ಸಾಧಾರಣ. ಈ ಅರ್ತಿದ ಮರತ ಅಡಿಟ್ ನೀರು ಜಾಸ್ತಿ ಇಪ್ಪುಂಡು ಪನ್ಪೆರ್. ಅಂದಂದ್ ಗೊತ್ತಿಜ್ಜಿ ನಿಕ್ಲೆ ಏರೆಗ್ಲ ಗೊತ್ತಿತ್ತಿನ ಪನ್ಲೆ. ನಮ್ಮ ಮೂಲು ಬೋರ್ ದೀಜ ಬಹುಶಃ ಬೋರ್ ದೆತ್ತಿನ ನೀರು ತಿಕ್ಕುವ ದಾನ್ನ. ಬೊಕ್ಕ ಕೆಲವು ಪನ್ಪೆರ್ ಮೂಲು ಪುಂಚ ಪೂರ ಇತ್ತುಂಡ ಐತ ಅಡಿಟ್ಲ ನೀರು ಉಪ್ಪುಂಡು. ಮೂಲು ಪುಂಚಲ ಒಂಜಿ ಉಂಡು ಇಲ್ಲೇಡ್. ಬೊಕ್ಕ ಅರ್ತಿದ ಮರಲ ಉಂಡು ಬಹುಶಃ ನೀರು ಉಪ್ಪು. ನಿಧಿ ಪಂಡ ಬಂಗಾರ ತಿಕ್ಕೊಡೊಂದಿಜ್ಜಿ ನೀರ್ದ ನಿಧಿಲ ನಿಧಿ ಅತ್ತೆ. ನೀರು ಒಯ್ಕ್ ಬೋಡು ನಂಕ್ ಪೂರೆಗ್ಲ ನೀರು ಬೋಡತ್ತೆ. ಪ್ರತಿಯೊಂಜಿ ಕೃಷಿ ಒಯ್ಕ್ ಆಂಡ್ಲ ಅಂಚ ಪನ್ನೆ ನೀರ್ದ ನಿಧಿ ಉಂಡು ಮೂಲು. ನಿಕ್ಲೆಗ್ ಏರ್ಲ ಏರೆಗಂಡ್ಲ ನೆತ್ತ ಬಗ್ಗೆ ಐಡಿಯಾ ಇತ್ತಿನ ದಯಮಲ್ತ್ ಕಮೆಂಟ್ ಡ್ ಪನ್ಲೆ. ನೀರು ತಿಕ್ಕೊಂದು ಅಂಚ ಪಂಡ ನಮ್ಮ ನೀರು ತಿಪ್ಪೆರೆ ಪೋಪಂದತ್ತು ಆಂಡ ಗೊತ್ತಿತ್ತಿನ ಕೆಲವರೆಗ್ ನೀರು ಓಲು ಉಂದು ನಾಡುನ ಬದಲು ಇಂಚ ಪೂರ ಮರ ಓಲು ಇತ್ತಂಡ ಐತ ಅಡಿಟ್ ನೀರುಂಡು ಪನ್ಪೆರ್. ಅಂಚ ಅವ್ಲು ಬೋರ್ ದೆಪ್ಪೊಲಿ ಅತ್ತ ಮಾತ್ರ ಅತ್ತೆ. ಕೆಲವು ಕಡೆಟ್ ನಮ್ಮ ತೂಂಡಲ ಐಟ್ ದಾಲ ನೀರು ತಿಕ್ಕುಜಿ. ಕೆಲವೆರ್ ಪನ್ಪೆರ್ ಆಂಡ ನೀರು ಐಟ್ ತಿಕ್ಕುಜಿ. ಓಕೆ ಬಂಧುಲೆ, ವಿಡಿಯೋ ಒಂಜಿ ಲೈಕ್ ಕೊರ್ದು ಸಬ್ಸ್ಕ್ರೈಬ್ ಆಪುನೆನ್ ಮರ್ಪೊಡ್ಚಿ. ವಿಡಿಯೋ ತೂಯಿನೆಕ್ ವಂದನೆಲು.